ನೆಟ್ ಎನ್ನ ಪಪ್ಪನಲ ಅಮ್ಮನಲ ಕುದುರುಂಡು ಗೋಪಂಡ ಗೋವಿಂದ ಓಕೆ ಕೂಪಂಡ ಕುಸುಮ ಅವು ಗೋಕುಲ ಬೈದನ ಅಂಚ ದೀಪಿನ ಅರ್ಥ ಬಟ್ ಅಂಚೆಲ್ಲ ಉಂಡು ಅಂಚಲ ಉಂಡು. ದಾದ ಮನಲ್ಲಿ ಮಗನ ಬಗ್ಗೆ ನಾಲ್ಗೆ ಆಗ್ಲಿಲ್ಲ ಎಂಕ್ಲೆಡ ನಾಳೈಚಿ ಬಳಪತ್ತದೆ ಮಲ್ಲ ಅಕ್ಕುಲ ಅದೇ ಸಂಪಾದನೆ ಮಾಡ್ತದೆ ಎಲ್ಲೆಡೆ ಇತ್ತೇಡ ಮೆಗೆ ಬಲ ಎಲ್ಲ ಮಂತ್ರ ಒಟ್ಟು ಅದಿತ್ತ ಖುಷಿ ಸಂತೋಷ. ಏಪಲ್ಲ ಬರ್ಚಿ ನಾಟಕಕ್ಕೆ ಬೋಪಿನ ಕಲ್ತದ ಮಲ್ಲ ಜನ ಅಲ್ಲಿ ಅಂಚ ಬಂದಿರ್ತಾರ ಅಂಚ ದುಂಬ ಪಂಟ ಎಂಕ್ಲು ಐಟ್ ದಾದ ತಿಕ್ಕೊಂಡು ನಾಟಕ ಅವು ಅವೇ ಸಾಧನೆಗೆ ಪೋತೆ ಬೊಕ್ಕದಾಲ ಎಂಕ್ಲು ಅದು ಬಂತು ಅಂಡ ಇನ್ನು ಸಾಧನೆ ಮಂತದೇರು ಏತು ಖುಷಿ ಉಂಡು ಅಮ್ಮಗೆ ಜೋಕ್ಲು ಒಂಜಿ ಎಂಚಿನ ಮಾಡ್ತಂದೆಲ್ಲ ಖುಷಿ ಆಯ್ತು ಮಸ್ತ್ ಖುಷಿ ಆಪುಂಡು. ಯಾನ್ ಕಿನ್ನೆ ಇಪ್ಪುನಾಗ ದಿಂಚಿ ಜಾಸ್ತಿ ಮೇರ್ನೊಟ್ಟೆ ಇತ್ತೇನೆ. ಯಾನ್ ಬ್ಯಾಂಗ್ಳೂರ್ ಇತ್ತೀನಿ ಫಸ್ಟ್. ಬೊಕ್ಕ ರಜೆಟ್ ಪೂರ ಮಸ್ತ್ ಬರೋಂದಿಪ್ಪುನಾಗ ಮಸ್ತ್ ಯಾನ್ ಮಾಮನೊಟ್ಟೆ ಟೈಮ್ ಸ್ಪೆಂಡ್ ಮಾಡ್ತಂದಿತ್ತೆ. ಅದಕ್ಕೆ ಪೂರ ನಾಟಕ ಸ್ಟಾರ್ಟ್ ಮಲ್ತೊಂದಿತ್ತೇರು. ಅವಾಯ್ ಬೊಕ್ಕ ಇತ್ತೆ ಫಿಲಮ್ ಪೂರ ಮಲ್ತೊಂದಿಲ್ಲರತ್ತ ಬಾರಿ ಖುಷಿ ಆಪುಂಡು. ಮಾತೆಲ್ಲ ಫ್ರೆಂಡ್ಸ್ ಪೂರ ಪನ್ಪ್ಯಾನ್ ಎಂಕ್ಲ ಕೊರ್ತೀರು ಚಾನ್ಸ್ ಮಲ್ಪರ ಎಂಕ್ ಅದು ಇಂಟ್ರೆಸ್ಟ್ ಇಚ್ಚಿ ಬಾರಿ ಖುಷಿ ಆಪುಂಡು. ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಲ್ಲ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಯಾನ್ ಇನಿ ಕುಡ್ಲರ್ದು ಕಾರ್ಕಳಗೂ ಬೈದೆ. ಕಾರ್ಕಳದ ಜೋಡು ರಸ್ತೆಡುಲ್ಲೆ ಬಹುಶಃ ನಮ್ಮ ಚಾನಲ್ ನಿಕ್ಲೆಗ್ ಮಾತಿರಗ್ಲ ಹೋಮ್ ಟೂರ್ ವೀಡಿಯೋಸ್ ಮಸ್ತ್ ಇಷ್ಟ ಒಂದಿಪ್ಪು ದಯಬಣ್ಣ ಮಸ್ತೆಡ್ಡೆ ರೆಸ್ಪಾನ್ಸ್ ಕೊರೊಂದುಲ್ಲರು ಕಮೆಂಟ್ಸ್ ಪಾಡೊಂದುಲ್ಲರು ನನ್ನಲಾತ ಕಲಾವಿದರ್ನಕನ ಇಲ್ಲು ಬದುಕು ಐತ ಬಗ್ಗೆ ತೆರಿಪಲ್ಲೆ ಅಂತ ಪನ್ನೊಂದುಲ್ಲರು. ಇನಿ ವಿಶೇಷವಾದ ನಮ್ಮ ಒಟ್ಟಿಗೆ ಕಾರ್ಕಳದ ಒಂಜಿ ಪುಗಾರ್ತದ ತಂಡದ ಕಲಾವಿದೆ ನಿರ್ದೇಶಕೆ ಬರಹಗಾರ ಏನಂಚಿನ ರಮಾನಂದ್ ಜೋಡ್ ರಸ್ತೆ ನಮ್ಮೊಟ್ಟಿಗುಲ್ಲೇರು. ರಮಾನಂದ್ ಅಣ್ಣ ನಮಸ್ತೆ. ಎಂಚೊಲ್ಲರು ಯಾನು ಸೌಖ್ಯ ಅಣ್ಣ ಮಸ್ತ್ ಖುಷಿ ಆಗೊಂದುಂಡು. ರಮಾನಂದ್ ಅಣ್ಣ ಇಲ್ಲಿ ಎಂಚೊಂಡು ಅರ್ನ ಬದುಕಿ ಎಂಚೊಂಡು ಸಂದರ್ಶನಲ ಬರ್ಪುಂಡು ಐತ ಒಟ್ಟಿಗೆ ಒಂಜಿ ಹೋಮ್ ಟೂರ್ಲ ಬರ್ಪುಂಡು. ಇನಿ ಅರ್ನ ಇಲ್ಲಗ್ ಅರೆಗೆ ಸ್ವಾಗತ. ರಮಾನಂದ್ ಸರ್ ನಮ್ಮತ್ತೆ ಇಲ್ಲದ ಕಂಪೌಂಡ್ದ ಉಲಯುಲ್ಲ ಒಂದು ಲೊಕೇಶನ್ ಒಲ್ಪ ಆಪುಂಡು. ಒಂದು ಕಾರ್ಕಳ ಜೋಡ್ ರಸ್ತೆ ಕುಕ್ಕುಂದೂರು ಗ್ರಾಮ ಒಂದು ಆಯ್ತಾ. ಕುಕ್ಕುಂದೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಕೈತರ್ಲೆ ಮೂಲೆ ಒಂಜಿ 100 ಮೀಟರ್ ಉಂಡು ಮುಲ್ತು. ಎಸ್ ಬೊಂಬಾಟ್ ಸಿನಿಮಾ ಗಿರೆಗೆ ಸ್ವಾಗತ. ಥ್ಯಾಂಕ್ ಯು. ಹಿರೇಗ್ಲ ಸ್ವಾಗತ ಬಲ್ಲೆ. ಎಸ್ ಇನಿ ಇರ್ನ ಇಲ್ಲಗಿ ಹಿರೇಗೆ ಸ್ವಾಗತ. ಈರೆ ತೋಪೋಡು ಇಲ್ಲಿ ಎಂಚೊಂಡು ಏರ್ ಮಾತ ಉಲ್ಲೇರು ಪ್ರತಿಯೊಂದು ವಿಷಯ ಅಲ್ಲ ಬಲೆ. ಎಸ್ ಸ್ಟಾರ್ಟಿಂಗ್ ಪೊಗ್ಗನಗನೆ ಲೆಫ್ಟ್ ಸೈಡ್ ಇಟ್ಟು ತುಳಸಿ ಕಟ್ಟೆ ಉಂಡು. ಎಂಚ ಕಾಂಡೆ ಪೂಜೆ ಡೈಲಿ ಅಮ್ಮ ಮಲ್ತೊಂದಿರ್ತಾರೆ ಪೂಜೆ. ಎಸ್ ಬಲೆ ರಮಾನಂದ ಸರ್ನ ಇಲ್ಲಗ ಮಾತಿರಗ್ಲ ಸ್ವಾಗತ. ನಮ್ಮ ಜಸ್ಟ್ ಎಂಟ್ರಿ ಒಂದುಲ್ಲ ಆತೆ. ರಮಾನಂದ ಅಣ್ಣ ಇಲ್ಲದ ಪುದರ್ ಗೋಕುಲ ಎಂಕ್ ಸಡನ್ ನೆನಪಾಪಿನಿ ಮನ್ನಾಗ ಒಂಜಿ ನಮ್ಮ ಕೃಷ್ಣದೇವೇರ್ನ ನೆನಪಾಪುಂಡು. ಒಂಜಿ ಕನ್ನಡೊಂಜಿ ಪಿಕ್ಚರ್ ಬತ್ತಿತ್ತಂಡು ಯಶ್ ವಿಜಯ ರಾಘವೇಂದ್ರ ಮಾತ ಸೇರ್ದು ಮಾತೆರ್ಲ ಒಗ್ಗಟ್ಟು ಉಡುಪುನಂಚಿನ ಒಂಜಿ ಇಲ್ಲದ ಪುದರಕುಲು ಗೋಕುಲ ಬಂದು ಇದುಪ್ಪೇರು. ಇನಿ ಅವೇ ಗೋಕುಲ ನಮ್ಮ ಇಲ್ಲದ ಪುದರ್ಲ ದ್ಯಾಗಿ ಪುದರ್ ಅವಲ ಒಂಜಂದು ಬೊಕೊಂಜಿ ಮುಖ್ಯ ಕಾರಣ ಪಂಡ ನೆಟ್ ಎನ್ನ ಪಪ್ಪನಲ ಅಮ್ಮನಲ ಕುದುರುಂಡು ಗೋಪಂಡ ಗೋವಿಂದ ಓಕೆ ಕೂಪಂಡ ಕುಸುಮ ಅವು ಗೋಕುಲ ಬೈದನ ಅಂಚ ದೀಪಿನ ಅರ್ಥ ಬಟ್ ಅಂಚಲ ಉಂಡು ಅಂಡ ಒಂದು ಪುದರ್ ಗೋಕುಲ ದೀಪಿಂದ ಬಣ್ಣ ಅವಲ ಉಂಡು ಆಯ್ತೊಟ್ಟು ಒಂದುಲ ಗೋಕುಲ ಎಲ್ಲ ಬರ್ತನೆ ಪಂಡ ಒಟ್ಟಿಗೆ ಮೆಗ್ಗೆ ಬಲನಗಳು ಒಟ್ಟಿಗೆ. ಓಕೆ ಓಕೆ ಕೂಡು ಕುಟುಂಬ ಫ್ಯಾಮಿಲಿ ಏತು ಫ್ಯಾಮಿಲಿ ಉಂಡು ಎಂಕುಲು ಮೆಗ್ಗೆ ಬಲನಗಳು 3 ಜನ ಮೆಗ್ದಿ ವರ್ತಿ 4 ಜನ ಬೊಕ್ಕಾಗನ ಮೆಗ್ಗೆನ ಮಿಸ್ಸಸ್ ನಕುಲು ಮೆಗ್ದಿನ ಕಣ್ಣನೆ ಟುಗಂಚ 6 ಅಕುಲು ಬ್ಯಾಂಗ್ಳೂರ್ ಬೇತೆ ಎಂಕುಲು 3 ಜನ 3 ಜನ ಎಂಕುಲು 3 ಜನ ಕನ ಮಿಸ್ಸಸ್ 8 ಜನ ಪಪ್ಪ ಅಮ್ಮ ಒಟ್ಟುಗಿಲ್ಲ ಒಟ್ಟಿಗೆ 10 ಜನ ಉಳ್ಳಾರೈತೆ. 10 ಜನ ಅದು ಬಾರಿ ರೇರ್ ಇತ್ತದ ಕಾಲಟ 10 ಜನ ಒಂಜಿ ಇಲ್ಲಲು ಉಪ್ಪುನ ಅವಲ ಮೂಜಿ ಕುಟುಂಬ ಬಾರಿ ಖುಷಿಯಾಗೊಂದು ನನ್ನ ಇಂಚಿನ ವಿಚಾರ ನಿಜವಾದ ಜನಕ್ಲೆಗೆ ಒಂಜಿ ಮಾದರಿಯಿಂದ ಬಂದ್ಪೇರು. ದಯಪಣ್ಣ ಒಂಜಿ ಇಲ್ಲು 4 ಬಾಕಿಲಾಪಿನ ಪರಿಸ್ಥಿತಿ ಬೈದನು. ಒಂಜೇ ಇಲ್ಲಲು 2 ಜೋಕುಲು ಇತ್ತನಲ್ಲ ಒರಿ ಕುಡೊಂಜಿ ಇಲ್ಲಲು ಉಪ್ಪೆ ಕುಡೊಂಜಿ ಇಲ್ಲಲು ಉಪ್ಪೇರು ಇಲ್ಲಿ ದಿಕ್ಕಾಪಾಲ ಆಪುಂಡು ಪರಿಸ್ಥಿತಿ ಇಲ್ಲದಕಲು ಪಾಪ ಪೊಪ್ಪಮ್ಮನಕುಲು ಬುಲ್ತ ಒಂದಿಪ್ಪೇರು ಅಂಚಾದ್ ಬಂದ್ಪುಂಡ ಅಂಚ ಎಂಗಲ ಮೈನ್ ಇಲ್ಲಿ ಅಲ್ಪ ಜೋಡ್ ರಸ್ತೆ ಏನಿಕುಲು ಅಲ್ಪ ಟರ್ನ ಅಂದ ಅಲ್ಪ ಇತ್ತೀನಿ ಅವಲ್ಪಲ ಒಟ್ಟಿಗೆ ಇತ್ತೀನಿ ಎಂಕುಲು. ಓಕೆ ಅವಲಿತ್ತೆ ಹೋಟೆಲ್ ಇತ್ತು ನಾವು ಇತ್ತೆ ಡೆಮಾಲಿಷ್ ಮಂತದ ಇತ್ತೆ ಬಿಲ್ಡಿಂಗ್ ಅವನು
ಎರಡು ಪಕ್ಕ ಇಡೆ ಇವತ್ತು ಒಂದು ನಿಕುಲು ಜಾಗ ಇದೆ ತೊನ್ನೆ ಒಂದು ಇಲ್ಲಿ ಕಟ್ಟಿನಿ ಆ ಮೂಲ ಒಟ್ಟಿಗೆ ಅಲ್ಲ ಅವೆಲ್ಲ ಒಟ್ಟಿಗೆ ಇತ್ತ ಮೂಲ ಒಟ್ಟಿಗೆ ಅಲ್ಲ ಲೇಟ್ ಸೆನ್ಸ್ ಜಾಗ ನೆಟ್ ಅಂದಾಜು ಇರುವ ಸೆನ್ಸ್ ಉಂಟು ಜಾಗ ಒಂದು ಪರ್ಚೇಸ್ ಮಂತಿನ ಪರ್ಚೇಸ್ ಮಂತದ ಇಲ್ಲಿ ಕಟ್ಟಿ ಏತನ ಇಸಿ ವೀಡು ಕಟ್ಟಿನಿ ಇಲ್ಲೊಂದು ಒಂದು 3 ವರ್ಷ ಹಂಡು ಒಕ್ಕೆಲ್ಲ ಅದು ಕಟ್ರೆ 5 ವರ್ಷ ಸ್ಟಾರ್ಟ್ ಆಗ್ತದೆ 5 ವರ್ಷ ಆಗ್ತದೆ ಅಂಡ ಇಲ್ಲೊಕ್ಕೆಲ್ಲ ಅದು ಕರೋನಾ ಟೈಮ್ ಐಡ್ಬುಕ್ ಕರೋನಾ ಮುಗಿದು 2021 ನಮ್ಮ ಇಲ್ಲದ ಎಂಟ್ರಿ ಆಪನ ಹಿಡಿದು ದುಂಬು ಇಲ್ಲದಂಜಿ ಮುಖ್ಯ ದ್ವಾರ ನಮ್ಮ ಎದುರುಡು ಉಂಡು ನೆತ್ತದಲ್ಲ ಡಿಸೈನ್ ಒಲ್ಪರ್ದ ಕನತರ್ ನೆತ್ತ ಡಿಸೈನ್ ಬಗ್ಗೆ ಅದನ್ನೆಲ್ಲ ಪನ್ನೊಲ್ಯ ಒಂದು ಡಿಸೈನ್ ಪಂಡ ಎಲ್ಲ ಮೆಗ್ಗೆ ಮಲ್ಪದಿನ ಒಂದು ಮೆಟೀರಿಯಲ್ ಪೂರ ಕೊರ್ತು ಮಲ್ಪದಿನ ಡಿಸೈನ್ ಮೂಲೊಂಜುಂಡು ಬೊಕ ಉಲ ಇಲ್ಲ ಒಂಜಿ ದೇವೇರ್ನ ಒಂದುಲ ಉಂಟು ಅವುಲ್ಲ ತೋಜರ ಅಂತ ಒಂದು ಕೈ ಬಾರಿ ಎಡ್ಡೆ ಉಂಡು ತೂಪುನು ಬಂದ ಆನೆದ ಒಂಜಿ ಸ್ಟ್ರಕ್ಚರ್ ಇತ್ತಿನ ಅಂಚಿನ ಅವು ಪೂರ ಆಯನನೆ ಮೆಗ್ಗೆನನೆ ಆಲೋಚನೆ ಕನಪುರ ಎನ್ನ ದಾಲ ಪ್ಲಾನ್ ಇಜ್ಜಿ ಪೂರ ಕಲನೆ ಪ್ಲಾನ್ ಎಸ್ ಪೋಯಣ್ಣ ಅಲ್ಲೈ ಎಸ್ ಎಂಟ್ರಿ ಅವಂತಿಲಕನೆ ಸುರೂಕು ದೇವೇರ್ನ ಕೋಣೆ ತಿಕ್ಕೊಂಡು ರಮಣನನ್ನಗೆ ಎಂಚ ದೇವೇರ್ನ ಭಕ್ತಿ ದಿನಾಲ ಪೂಜೆದಲ್ಲ ಮನ್ಪುರ ಭಜನೆ ಮಿನಿ ಮನ್ಪುರ ಭಕ್ತಿ ಉಂಡು ಪೂಜೆ ಮಲ್ಪನ ಎನ್ನ ಮೆಗ್ಗೆ ಮಲ್ಪನೆ ಓಕೆ ಫುಲ್ ಮರತಾನೆ ಇಡೀ ಕೋಣೆನೆ ಮರತಾನೆ ತಿರವುಡ್ಲ ಬೇತೆನೆ ಮರತಾನೆ ಎಸ್ ಉಲೈ ಬರುವಂತಿಲಕನೆ ಹಿರಿಯರು ಉಳ್ಳೇರು ಪಪ್ಪ ಉಳ್ಳೇರು ಮುಂದೇನ ಪಪ್ಪ ಗೋವಿಂದ್ ನಾಯ್ಕ ಸರ್ ನಮಸ್ತೆ ಏನ್ ಚೊಲ್ಲರ್ ಸರ್ ದಾದ ಮನಲ್ಲಿ ಮಗನ ಬಗ್ಗೆ ದಾಳಿ ಆಗ್ಲಿಲ್ಲ ಎಂಕ್ಲೆಡ ದಾಳೈಚಿ ಬೆಳಪತ್ತಿದೆ ಮಲ್ಲ ಅಕ್ಕುಲ ಅದೇ ಸಂಪಾದನೆ ಮಾಡ್ತದೆ ಎಡ್ಡೆಡಿ ಇತ್ತೇಡ ಮೆಗೆ ಫಲ ಎಲ್ಲಿ ಮಂತ್ರ ಒಟ್ಟು ಅದಿತ್ತ ಅವಂಜಿ ಖುಷಿ ಸಂತೋಷ ಮಗನ ರಂಗಭೂಮಿದ ಸಾಧನೆ ಐತೆ ಜನಕುಲು ಸಾಧನೆ ಮಲ್ಪರು ದುಂಬುಡಿ ಎಲ್ಲಿ ನಾಟಕ ಬಂದಾಗ ಆಯ್ಚೆ ನಾಟಕದಾಗ ಅಂಚ ಒಂಜಿ ಎಲ್ಲಿದ್ದಿಂಚಲ್ಲ ಒಂಜಿ ಹವ್ಯಾಸ ಆಡ್ಬೋದು ಎಂಕುಲ್ಲ ಅಡ್ಡ ಬೈಜಾಯ್ ಮಲ್ಪಾಡ ಎಂಚ ಎರೆನ್ನ ನಸಿಬಿಡ್ ದಾದ ಬಲ ಹತ್ರ ಉಂಡ ಅವು ಆಪುಡು ಖಂಡಿತ ಇತ್ತ ಈತ ಪುದರ್ ಮಂತದಿರು ಸಿನಿಮಾದ ಪೂರ ಮಂತದಿರು ಇದು ಖುಷಿ ಉಂಡು ತುಯ್ಯರಾರ್ನ ಸಿನಿಮಾ ಸಂತೋಷ ಉಂಟು ದೊಡ್ಡ ಪಿಕ್ಚರ್ ನಲ್ಲ ದುಮ್ ಬರಡು ಬಂದ್ರೆ ಅಂಕ್ಲೆನ ಅಕ್ಲಾಗ ಆಶೀರ್ವಾದ ಸಂಪೂರ್ಣ ಆಶೀರ್ವಾದ ಉಂಟು ಖಂಡಿತ ಸರ್ ಎಡ್ಡೆ ಅವಡು ಇರ್ನ ಆಶೀರ್ವಾದ ನಮಿತ್ ಉಪ್ಪಾಡು ಎಂಕಲ ಮಿತ್ತಲು ಉಪ್ಪಾಡು ಸರ್ ಇರೇಗ ಬೈದಿನಂಚಿನ ಮೊಮೆಂಟೋಸು ಆತನ ಒಂಜಿ ಸ್ಮರಣಿಕೆಲು ಮಾತ ಮುಲ್ಪೋಲ್ಲ ಎಂಚ ನೆನಪು ಅಂತನಲ್ಲಿ ಅವೇನು ಅವು ಫಸ್ಟ್ ಹಿಡ್ದಿಂಚಿ ತೂನಾಗ ಅವೇ ಈತು ತಿಕ್ಕುದಿಲ್ಲ ಆಲೋಚನೆ ಈತು ಉಂಡ ಏನಡ ಅಂತ ಇತ್ತೇನೆ ಗೊತ್ತಾಗ ತೂನಾಗ ಆಯ್ತು ಒಂಜಿ ವ್ಯಾಲ್ಯೂ ಖುಷಿ ಆಗ್ತದೆ ಎಷ್ಟು ಟಿವಿ ಉಂಡು ಮಲ್ಲ ಟಿವಿ ಕುಲು ಒಂದು ತೂಪರ ಇಲ್ಲಲ್ಲ ತೂತಾರೆ ಆರು ಪಪ್ಪದು ಒಂದು ಇರ್ತಾರೆ ತೂಪುಜಿ ಕುಲು ಇಲ್ಲದ ಕುಲು ಪುರ ತೂತಾರೆ ಏನು ಕಮ್ಮಿ ಇತ್ತು ಮೊಬೈಲ್ ಡೇ ಮಾತ ಹೆಚ್ಚಿನ ಹೆಸರಿನ ಫ್ಯಾಮಿಲಿ ಉಂಡು ಇಂಟ್ರೊಡಕ್ಷನ್ ಮಂತ್ ಕೊರ್ಲೆ ಏರೇರು ಉಳ್ಳೇರು ಎಂಚಿನ ಅಂದು ಅಮ್ಮ ನಮಸ್ತೆ ಎಂಚೊಲ್ಲರು ದಾದ ಮನ್ಪರ್ ಮಗನ ಬಗ್ಗೆ ಪನ್ಪುನಿಂಚಿನ ಅಯ್ಯ ಮಲ್ತಿನಾಗೆ ಎಂಕ್ಲು ಸೈನ್ ಏಪಲ್ಲ ಬೊರ್ಚಿ ನಾಟಕಕ್ಕೆ ಬೋಪಿನ ಕಲ್ತದ ಮಲ್ಲ ಜನ ಅಲ್ಲಿ ಅಂಚ ಬಂದಿರ್ತಾರ ಅಂಚ ದುಮ್ ಪಂತ ಎಂಕ್ಲು ಐಟ್ ದಾದ ತಿಕ್ಕೊಂಡು ನಾಟಕ ಅಯ್ಯ ಅವೇ ಸಾಧನೆಗೆ ಪೋತೆ ಬೊಕದಾಲ ಎಂಕ್ಲು ಅದು ಬಂತು ಅಂಡ್ ಇನ್ನು ಸಾಧನೆ ಮಂತದಿರು ಏತು ಖುಷಿ ಉಂಡು ಅಮ್ಮಗೆ ಜೋಕ್ಲು ಒಂಜಿ ಎಂಚಿನ ಮಲ್ತಂದೆಲ್ಲ ಖುಷಿ ಆಯ್ತು ಎಂಚ ಜನಕುಲು ಕಾರ್ಕಳಡಿತ್ತೆ ಗುರುತಿಸಿನಾಗ ಇರಡೆ ಕೇನು ಜೇರಿ ರಮಾನಂದರ್ ನಮ್ಮ ಪಂಡದ ನಾಟಕ ತೋದು ಪಾತೇರು ಜೇರಿ ಜನಕುಲು ಅಂಚ ಎಂಕ್ಲು ಅಂಚ ತಿರ್ಗರೆ ಪೋಪು ನಿಜತೆ ಇಲ್ಲಲ್ಲಿ ಜಾಸ್ತಿ ದುಮ್ಮೆಂಕಲೆ ಹೋಟ್ಲು ಇತ್ತು ನಂಚ ಅದು ಎಂಕ್ಲು ಪಿದಾಯ ಮತ್ತೆ ಆತು ಪೋಂದಿತ್ತು ಮಗನ ಸಾಧನದ ಬಗ್ಗೆ ಖುಷಿ ಉಂಡು ಇದಕ್ಕೆ ಖುಷಿ ಇವಾಗಲ್ಲ ನನ್ನ ಜೀವನ ಕೊಂಚ ದಾದಾಂಡ ಬೋಡತ್ತೆ ಆಧಾರ ಎಸ್ ಬಲೆ ಸರ್ ಬೇತೆ ಏರ್ ಮಾತುಳ್ಳರು ಇಂಟ್ರಡಕ್ಷನ್ ಮಾಡ್ಲೆ ಎಸ್ ನಮಸ್ತೆ ಮೇಡಮ್ ದಾದ ಮಂತೊಂದುಲ್ಲೇರು ಹೌಸ್ ವೈಫ್
ಮೇಡಮ್ ದಾದ ಪನ್ಪಾರ್ ಪನ್ಲೆ ಮ್ಯಾರೇಜ್ ಆನಗಾರ ಸಕ್ಸಸ್ಫುಲ್ ಆದಿತ್ತೀರ ಎಂಚ ಎಕ್ಸೆಪ್ಟ್ ಮಾಡ್ತಾರೆ ಎಂಚ ಇತ್ತು ಸಕ್ಸಸ್ಫುಲ್ ಇತ್ತೇ ಇರ್ತು ಅಂತ ಬಟ್ ಸ್ಟಾರ್ಟಿಂಗ್ ಶುರು ಅಂತ ಬಂಗ ಇತ್ತು ಬಂಗ ಇತ್ತನ ಬಟ್ ಲೈಫ್ ಎಂಚ ಹೋಗುಂಡು ತೊಂದ್ರೆ ಖುಷಿ ಉಂಟು ಖುಷಿ ಉಂಟು ಇರೇನು ಗುರುತಿಸಿ ಬೇರೆ ಜನ ಕುಲಗಾರ ಕಲ್ಲಡು ನಮ್ಮ ಮಿಸ್ಸಸ್ ಅನ್ನ ನಟನೆ ತೂತ ಸಿನಿಮಾ ಎಡ್ಡೆ ಅಂಡ್ ಪನ್ನಗೆ ಎಂಚ ಹಾಕೊಂಡು ಅಂಚ ಫೀಲ್ ಮತ್ತೆ ಖುಷಿ ಆಪು ಇನ್ನ ಸಪೋರ್ಟರಿಗೆ ಮಸ್ತ್ ಅಗತ್ಯ ಉಂಟು ಯಾವಣ್ಣ ಫ್ಯಾಮಿಲಿ ದಂಗೆ ಸಪೋರ್ಟ್ ಇಜ್ಜಿನ ಏರ್ಲ ಕಲಾವಿದರು ಮಿತ್ತು ಬರಿಯರ ಬಾರಿ ಬಂಗ ಇನ್ನ ಸಾಕಾರ ಥ್ಯಾಂಕ್ ಯು ಎಸ್ ಪನ್ಲೆ ನಮಸ್ತೆ ಏನು ಹೇಳ್ತೀರಿ ಅವರ ಬಗ್ಗೆ ತೊಂದ್ರೆ ಇಲ್ಲ ಅವರ ಕೆಲಸದಲ್ಲಿ ಅವ್ರು ಮಾಡ್ಕೊಂಡು ಹೋಗ್ತಾ ಇದ್ದಾರೆ ಅವ್ರ ಅಚೀವ್ಮೆಂಟ್ಸ್ ಅವರಿಗೆ ಒಂದು ಫ್ಯಾಮಿಲಿ ಮೆಂಬರ್ ಆಗಿ ಎಷ್ಟು ಖುಷಿ ಉಂಟು ಈಗ ಅವರ ಒಂದು ರಂಗಭೂಮಿ ಸಿನಿಮಾದ ಸಾಧನೆಗಳನ್ನೆಲ್ಲ ನೋಡುವಾಗ ತುಂಬಾ ಖುಷಿ ಇದೆ ಅವರ ಗೋಲ್ಮಾಲ್ ಪಿಕ್ಚರ್ ಅನ್ನೇ ಫಸ್ಟ್ ನಾನು ನೋಡಿರೋದು ಆಮೇಲೆ ನಾಟಕ ಎಲ್ಲ ನೋಡ್ತಾ ಇದ್ದೇನೆ ಫಸ್ಟ್ ಇಂದ ನೋಡ್ತಾ ಇದ್ದೆ ಗೋಲ್ಮಾಲ್ ಪಿಕ್ಚರ್ ನಾವು ಫಸ್ಟ್ ನೋಡಿದೆ ಆಮೇಲೆ ಬಾಯೋ ಫಿಲ್ಮ್ ನೋಡಿದೆ ನಿಮ್ಮೆಲ್ಲ ವಿಶ್ವಾಸ ಇರಲಿ ಅವರಿಗೆ ಇದೆ ಖಂಡಿತ ಆಗ್ತೈತೆ ಎಸ್ ಥ್ಯಾಂಕ್ ಯು ಬಲ್ಲೆ ಅಣ್ಣ ಒಂದು ಎಲ್ಲ ಮೆಗ್ಗಿನ ಮಗಲು ಹಾಯ್ ನಮಸ್ತೆ ಮೆಗ್ಗಿನ ಮಗ ಹಾಯ್ ಪ್ರಥಮ್ ಈತು ಬರ್ತು ಫಾತಿರದು ಇತ್ತೆ ಫಾತಿರ ನಿಜ್ಜಿ ಹಾಯ್ ಬನ್ಲೆಂದೆ ಕ್ಯಾಮರಾಗ ಹಾಯ್ ಬನ್ಲೆಂದೆ ಹಾಯ್ ಬನ್ಲೆ ಹಾಯ್ ಎಂಚ ಏನಿಸುಂಡು ಮಸ್ತ್ ಖುಷಿ ಆಪುಂಡು ಯಾನ್ ಕಿನ್ನೆ ಇಪ್ಪುನಗಡ್ ದಿಂಚಿ ಜಾಸ್ತಿ ಮೇರ್ನೊಟ್ಟೆ ಇತ್ತೇನೆ ಯಾನ್ ಬ್ಯಾಂಗ್ಳೂರ್ ಇತ್ತೀನಿ ಫಸ್ಟ್ ಬೊಕ್ಕ ರಜೆಟ್ ಪೂರ ಮಸ್ತ್ ಬರೊಂದಿಪ್ಪುನಾಗ ಮಸ್ತ್ ಯಾನ್ ಮಾಮನೊಟ್ಟೆ ಟೈಮ್ ಸ್ಪೆಂಡ್ ಮಲ್ತೊಂದಿತ್ತೆ ಅದಕ್ಕೆ ಪೂರ ನಾಟಕ ಸ್ಟಾರ್ಟ್ ಮಲ್ತೊಂದಿತ್ತೆರು ಅವಾಯ್ ಬೊಕ್ಕ ಇತ್ತೆ ಫಿಲಮ್ ಪೂರ ಮಲ್ತೊಂದಿರತ್ತ ಬಾರಿ ಖುಷಿ ಆಪುಂಡು ಮಾತೆಲ್ಲ ಫ್ರೆಂಡ್ಸ್ ಪೂರ ಪನ್ಪ್ಯಾನ್ ಎಂಕ್ಲ ಕೊರ್ತೀರ್ ಚಾನ್ಸ್ ಮಲ್ಪರ ಎಂಕ್ ಆತ ಇಂಟ್ರೆಸ್ಟ್ ಇಜ್ಜಿ ಬಾರಿ ಖುಷಿ ಆಪುಂಡು ಥ್ಯಾಂಕ್ ಯು ಪ್ರಥಮ್ ಹಾಯ್ ಬನ್ಲೆ ಅಲ್ಲ ಹಾಯ್ ಬನ್ಲೆ ದಾದ ಮಂತಂದ್ರೆ ಪ್ರಥಮ್ ನರ್ಸರಿ ಹೂಶಾಲ ಇರ್ರಿ ಬೋನೇಂದ್ರ ಮಮ್ಮ ಬಂಡ ಇಷ್ಟನಿದೆ ಈಗ ಏರಿ ರಮಣಂದ ದೋಪ ದೋಪ ಬಾಯದಲ್ಲಿ ಮಲ್ದತಿ ಹಟ್ಟಿ ಮಂದರಿ ಇರ್ರಿ ಹೂ ಪಿಕ್ಚರ್ ಬಾಯು ಓಹೋ ಹೋ ಡೈಲಾಗ್ ಇತ್ತು ದೋಪ ಓ ಡೈಲಾಗ್ ನರಸಿಂಹ ಜೀಪ್ ಓ ಡೈಲಾಗ್ ಲೋಕಂತ ಲೋಕಂತ್ ಗೂಗಲ್ गूगल सर्च कीजिएगा गावत नहीं ಥ್ಯಾಂಕ್ ಯು थैंक यू ಎಸ್ ಬಲ್ಲ ನಾಟಿಲ್ದ ಕೋಣೆ ಡೈನಿಂಗ್ ಟೇಬಲ್ ಉಂಡು ಡೈನಿಂಗ್ ಟೇಬಲ್ ದ ನೆನಪು ಉಂಡದಲ್ಲ ಎಂಚ ಇತ್ತೆಲ್ಲ ತಿರ್ತುಗುಲ್ದು ಒನಸು ಮನ್ಪೋರ ಡೈನಿಂಗ್ ಟೇಬಲ್ ಡೇನ ಅವೆಲ್ಲ ಡೈನಿಂಗ್ ಟೇಬಲ್ ತಿರ್ತಲ ತಯಾರಿಲ್ಲ ಅರ್ಜೆಂಟ್ ಮುಲ್ತು ಅಂತ ಒಂದಲ್ಲ ಅಂಚ ನೆಲಟೆ ಅವಡು ಅಂಚದಲ್ಲ ಇಜ್ಜಿ ಸಟಿಲ್ದ ಕೋಣೆ ಅಟಿಲ್ದ ಕೋಣೆದ ನೆನಪುದ ಅದನ್ನೆಲ್ಲ ಉಂಡ ಈಗ ಕೇಂದ್ರದ ಮನ್ಪವನ ಅಂಚಿನ ಅಮ್ಮಡ ಆತಂಡ ಇರ್ನ ಮಿಸಸ್ಡ ಫುಡ್ ಇರ್ನ ಫೇವ್ರೇಟ್ ಓ ನಾನ್ ವೆಜಿಟೇರಿಯನ್ ನಾನ್ ವೆಜಿಟೇರಿಯನ್ ಅಡ್ಲ ಯಾನಿತ್ತೆ ವೆಜಿಟೇರಿಯನ್ ಇಲ್ಲ ಅಂಡ ಮಂತೊಂದಿರ್ತೇವೆ ಎಲ್ಲ ಮಂತಿಲ್ಲ ಅದಾವು ಹೆಂಗ್ ಕೊಂಚ ಕೇಂದ್ರ ಇತ್ತು ನಟಿಲ್ದ ಕೋಣೆಗೆ ಬಂದಾಗ ಇರು ಅಡಿಗೆ ಮನ್ಪೋರಂದ ಕೇಂಡೆಯನ್ನ ದಾದ ಮಾತ ಮನ್ಪೇರೆ ಗೊತ್ತುಂಡು ರಮಣನನ್ನಾಗ ಆದ ಮಲ್ಪರ ಗೊತ್ತು ಜಿಗೆಂದೆ ಓಕೆ ವೆಜ್ ನಾನ್ ವೆಜ್ ಪೂರಲ್ಲ ಸುಕ್ಕ ಚಿಲ್ಲಿ ಕಬಾಬು ಟಿಕ್ಕ ಪೂರಲ್ಲ ಪಂಡ ಹೋಟೆಲ್ ಅಂಚ ಬೊಕ್ಕ ಕೆಲವು ಪುರ ತೂದು ಕೇಂದ್ರ ಪುರ ಕಲ್ದಿನ ಕಲಾವಿದರ ಏನ್ ಹಿಡ್ದಕ್ಕಲ್ಲ ಈರ್ ಟೈಮ್ ಅಟಿಲ್ದಾಗ ಹಿಡ್ದಲ್ಲ ಟೈಮ್ ಸ್ಪೆಂಡ್ ಮನ್ಪೋರ ಬತ್ತದ ಅದನ್ನ ಡೈಲಿ ಏನಾಣ ಒಂದು ಮಲ್ಪುಡ ಅಂಚ ಕಜಿಪು ಒಂಜಿ ಎಲ್ಲೆ ಇಂಚಿನ ತರಕಾರಿ ಹಣ ನಮಕಿನ ಒಂಜಿ ರಸದೌತಣ ಮನಸ್ಸು ರಮಣಂದನ ರೆಡಿ ಇತ್ತಂಡ ಐಟ್ ದಾದ ಮತ್ತೆ ಈರ್ ಮಂತದ ಯಾನೆ ಮಲ್ತಿನಿ ಬಿಡು ಗೀ ರೈಸ್ ಓಕೆ ಬೊಕ್ಕ ಬೊಕ್ಕ ಕಬಾಬ್ ಚಿಕನ್ ಕಬಾಬ್ ಬೊಕ್ಕ ಚಿಕನ್ ಗ್ರೇವಿ ಎಸ್ ಥ್ಯಾಂಕ್ ಯು ಮಸ್ತ್ ಎಡ್ಡೆ ಆತನು ಮಾತ್ರ ಎಸ್ ಬಲೆ ಅಣ್ಣ ಸ್ಟೋರ್ ರೂಮ್ ಉಂಡು ಮುಲ್ ಇಲ್ಲದ
ಎಂಚ ಇಲ್ಲಗ ಅರಿ ಸಾಮಾನು ಅತಂಡ ಬೋಡಾಯಿನ ವಸ್ತುಲು ಪೂರ ತಿಂಗಳು ಗೋರ ಬರಪಿನ ಎಂಚ ತಿಂಗಳು ಬರಂದಿರ್ತದೆ ಇಲ್ಲಿ ಗೋಡೆನ. ಇಲ್ಲಲ್ಲಿ ಮಾತಿರ್ಲ ನಾನ್ ವೆಜಿಟೇರಿಯನ್ ಏತ್ ಬೆಡ್ರೂಮ್ ಇಲ್ಲ ನಾನು ಒಂದು ತಿರ್ತ್ ರೆಡ್ ಮಿತ್ ರೆಡ್ ಒಂದು ಬೆಡ್ರೂಮ್ ನಾಲ್ಕು ಮೂಜುಂಡು ತಿತ್ತು ಒಂದು ಮುಂಚೆ ಏರ್ನ ಒಂದು ಓಕೆ ಎಸ್ ಬಲೆ ಪೈ ನೆಗ್ಗ್ಯಾನ ಓಕೆ ಆಯ್ಕೆ ಅಟ್ಯಾಚ್ ಟಾಯ್ಲೆಟ್ ಎಸ್ ಪೈ ಮಿತ್ತು ಬೈ ರಮಣಂದನ ಬೆಡ್ರೂಮ್ ಇತ್ತ ಅಂತಂತ ಮಿತ್ತಿರ್ತು ಬೋರ ಅಂತ ಕಷ್ಟನಾ ದುಂಬಲ ಇರ್ತದೆ ಮಾಳಿಗೆ ಈ ಓಲ್ಡ್ ಅಂದಂದೆ ಓಕೆ ನೆಟ್ಟ ಏತ್ ರೂಮ್ ಉಂಡು ನೆಕ್ಸ್ಟ್ ಮೂಜು ಒಂದು ಬೇರೆ ನನ್ನ ರೂಮ್ ಶಿವಾನಂದ ಅಂದಂದೆ ಹೋಕ್ರಿ ಸಿಂಪಲ್ ಮಾತುದಲ್ಲ ಮುಂದೇನು ಓಕೆ ಪ್ಲೇನ್ ರೂಮ್ ಡಿಸೈನ್ ಕೆಲವು ಇಂಟೀರಿಯರ್ ಪೂರ ಮನ್ಪದಾರ ಫಸ್ಟ್ಗೆ ಫಸ್ಟ್ ಮಲ್ದಿ ನಾನು ಇಪ್ಪನು ಆಡುತ್ತದಲ್ಲ ಮಲ್ದಿ ಅப்புற ಬುಕ್ ಪೂರ ಉಂಟು ಸ್ಕ್ರಿಪ್ಟ್ ರೈಟಿಂಗ್ ಪುಸ್ತಕನ ಮತ್ತೆ ರೂಮ್ ಉಂಡ್ಲಿತ್ತು ಬರ್ತದೆ ಜಪ್ಪನ ಬರ್ತದೆ ಓದನ ಪೂರ ಅಭ್ಯಾಸ ಉಂಡ ಎಂಚ ಓದನ ಅಭ್ಯಾಸ ಬರಪ್ ನಾನೇ ಅಂದೆ ಓದನ ಅದು ಕಮ್ಮಿ ಓದುದ ಎಂಚದಲ್ಲ ಇದು ಓಕೆ ಓದು ನಡಿ ಜಾಸ್ತಿ ಪಿದೆ ಕೂಡ ಎಂಕುಲು ತೂಪಾದೆ ಅಂದೆ ಅವು ಇಂಟ್ರೆಸ್ಟಿಂಗ್ ವಿಜುವಲ್ ಪಾತೆರು ಓಕೆ ಅವೇನೇ ಬರೀಪುಣೆ ಅಂಚ ಜಾಸ್ತಿ ಓದಿನ ಮಾರಿ ಕಮ್ಮಿ ಇತ್ತು ನ್ಯಾಚುರಲ್ ಆವಂದಿಪ್ಪುನು ಒಂದು ಏನಾನ ಅವನು ತಿಳ್ಟೆ ಅವೇನೇ ಒಂಚೂರು ಮೈಂಡ್ ಇಪ್ಪುನು ಈ ಒಂದು ಸೀನ್ ಪಾಡಲ್ಲಿ ಕರೆಕ್ಟ್ ಅಂಚ ಜಾಸ್ತಿ ಏನು ದುಂಬುಡು ದಿಕ್ಕಿಲ್ಲ ಅವೇನೆ ಬಂದು ದುಂಬು ರೋಡ್ ಸೈಡ್ ಇತ್ತು ನದು ಇಲ್ಲಿ ಅದಾಗ ಜಾಸ್ತಿ ದಿಕ್ಕೊಂದಿತ್ತು ತೆಮ್ಮಲು ಆ ತಿಕ್ಕು ಜಂಗಲೆ ವಿಷಯ ಪೂರ ಅಲ್ಪ ಬಾರ್ ಒಂದು ಪೂರ ಕೈತಲ್ಲು ಪೂರ ಪಾತ್ರ ಜಾಸ್ತಿ ಜನ ಇತ್ತು ಜಾಸ್ತಿ ಜನ ಪಣ್ಣಾಕುಲು ಏನ ಪಾತಿರು ಹೆಂಗೆಲ್ಲ ಪೂರಕ್ಕೆ ಏನೋ ಇತ್ತು ಬಾರ್ದ ಕೈತಲ್ಲ ಇತ್ತು ಒಟ್ಟೆ ಅವಳು ಡೈಲಾಗ್ ಜಾಸ್ತಿ ದಿಕ್ಕೊಂಡು ಅಂದ ಸ್ಪೆಷಲ್ ಬರ ಅವೇನು ಪೂರ ಜಾಸ್ತಿ ಬರ ಎಸ್ ಒಂದು ಮೆಗ್ದಿಲ್ಲ ಓ ಇಡೀ ಗೋಡೆಡ್ ನೋಟ್ಸ್ ಬರೆದಿತ್ತೀರು ಕಾಲೇಜ್ ಕ್ವಾಟ್ಸ್ ಲೈಫ್ ಲೆಸನ್ಸ್ ಒಂಜೊಂಜಿ ಮೈಟ್ ಇರ್ಬೋದಲ್ಲ ಇಂಜಿನಿಯರಿಂಗ್ ಹಾ ಒಂದು ಮೊಮೆಂಟಸ್ ಕೂಡ ದಾದು ಸ್ಪೆಷಲ್ ಉಂಡು ಮಸ್ತ್ ಮೊಮೆಂಟಸ್ ಉಂಡು ಒಂಜಾತ್ ಸ್ಪೆಷಲ್ ಮೊಮೆಂಟಸ್ ಬಗ್ಗೆ ಪಾತಿರ್ಗ ಬಹುಶಃ ಕ್ಲಾಪ್ ಬೋರ್ಡ್ ಉಂಡು ಇರ್ನ ಸ್ಪೆಷಲ್ ಎಂದೆ ಎನ್ನ ಸುರುತ ನಿರ್ದೇಶನದ ಗೋಲ್ಮಾಲ್ ಸಿನಿಮಾದ ಕ್ಲಾಪ್ ಬೋರ್ಡ್ ಅವೇನ್ ದೀವಂದೆ ಅವು ಜಾಸ್ತಿ ಅದು ಒಂದು ಎರಡಲ್ಲ ಇಪ್ಪುಜಿಂದ ಅಂದೊಂದು ಏರ್ನಲ್ಲ ಪೂಜಿ ಪಿಕ್ಚರ್ ಅಂಡ್ ಹೋಗ್ಬೇಕ ಓಡೆಗೆ ಬೋದು ಎತ್ತು ನಂದು ಗೊತ್ತಿಜ್ಜಿ ಒಂದು ಸೆಕೆಂಡ್ ಮೂವಿ ಬಾಯಿ ಹೋದ ರೆಡ್ಲ ದೀವಂದೆ ಬೇಪ ಮುಹೂರ್ತ 21 ಆತಿನ ಅಂದ 4ನೇ ತಾರೀಕು 4ನೇ ತಿಂಗಳು ಏಪ್ರಿಲ್ 4 ಎಸ್ ನೆಟ್ಲದಲ್ಲ ಉಂಡ ನೆಟ್ ಇಜ್ಜಿ ಮೆನ್ಷನ್ ಇಜ್ಜಿ ಅವು ಪಂಡ ಆಯ್ತು ಅದಕ್ಕೆ ಚಾಕ್ಲೇಟ್ ಬರ ಒಂದಿರ್ತದೆ ನೆಟ್ಟಿಗೆ ಒಂದು ನೆಟ್ ಬರೆದು ನಂಗೆ ಬರಿದಲ್ಲ ಮಾರ್ಕರ್ ಬರೆದು ನಾವು ಆಯ್ತು ಬ್ಲ್ಯಾಕ್ ಬರೆಯರೆ ಜನ್ಸ ಪೋತಿಲ್ಲ ಎಸ್ ಅಂಚನೆ ಒಂದು ಜಿಲ್ಲಾ ರಾಜ್ಯೋತ್ಸವ ಉಡುಪಿ ಜಿಲ್ಲಾ ರಾಜ್ಯ ಜಾಸ್ತಿ ಮೆನ್ಷನ್ ಮಲ್ದಿದೆ ಎರೆಗೆಲ್ಲ ಗೊತ್ತು ಎಲ್ಲವೇನು ರಮಣಂದನ್ನೇ ಓಲ್ ಆಯ್ತ ವಿಷಯ ಪಾತಿರಜೀರ್
ಬಟ್ ರಮಣನನ್ನಾಗಿ 2014 ಇಸವಿಡೆ ಜಿಲ್ಲಾ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದನು. ಹೌದು ಅವು ಆ ಟೈಮ್ ಸೋಷಿಯಲ್ ಮೀಡಿಯಾ ಆತ ಇತ್ತು ಕಮ್ಮಿ ಇತ್ತಲು ಬರೇ ಅಂತ ಇತ್ತೀಜಿ ಮಾತ್ರೆಗಳು ಗೊತ್ತಾವಂದ ಇತ್ತೀಜಿ ಇತ್ತೆ ಒಂಚೂರು ಏನಾಡ ದಿಕ್ಕಂಡಾರ ವೈರಲ್ ರೆಪ್ ಒಂದು ಬೊಕ್ಕ ಏನ್ ಪಾಡ್ರೆ ಎಲ್ಲ ಪಡೆದ ಜಿಲ್ಲಾ ರಾಜ್ಯೋತ್ಸವ ಉಡುಪಿ ಜಿಲ್ಲೆ ಎನ್ನ ಪುದರೆ ಮಲ್ಲ ಉಂಡು ರಮಾನಂದ ನಾಯಕ್ ಜೋಡು ಆತ ಹೋದರೆ ಮಸ್ತ್ ಬಂಗ ಕೆಲವರಿಗೆ ಟೈಮ್ ಲೆಪ್ಪಿ ಸಂಚೆ ನೀರೇ ಗೋ ಒಂಜಿ ಟೈಟಲ್ ಒಂಜಿ ತಿಕ್ಕಿದ್ದು ಐತಲ್ಲ ಪೋಸ್ಟರ್ ಉಂಡು ಒಂದು ಕಲಾ ಬ್ರಹ್ಮ ಅವು ಏರ್ ಕೊಡ್ತೀನ 11 ವರ್ಷ ಅವು ಮುಕ್ಕುಂದಲೆ ಹಿಂದೂ ವೇದಿಕೆ ಮಂಗಳೂರು ಅವಳ ಡ್ರಾಮಾ ಅಕನ್ ಲೆಕ್ಕಡು ಬಲಿಪು ಇಟ್ಟಾರ ಬಲಿಪು ಒಂದು ಹೆಂಚಿನ ಟೈಟಲ್ ದಿನೇಶ್ ಕಂಕನ್ ನಡೀತಾರೆ ಗೊತ್ತು ನೀರಿಗೆ ಆರು ಒಂದಿಟ್ಟು ಸಂಗೋಡು ಪೂರ ಇತ್ತೇರು RSS ಪೂರ ಒಬ್ಬ ಆರು ಟೀಮ್ ಇತ್ತಂದು ದಿನೇಶ್ ಕಂಕ ಆಸರ ಕಲಾವಿದರಂದು ಹೈಟ್ ಏನ್ ಒಂಜಿ ವರ್ಷ 2 ವರ್ಷ ಇತ್ತೆ ಯಾನ್ ಸುನಿಲ್ ಪುರ ಒಟ್ಟಿಗಿತ್ತ. ಪ್ರಕಾಶ್ ಧರ್ಮನಗರಲ್ಲಿ ಇತ್ತಾರೆ ಇಟ್ಟು ಒಟ್ಟಿಗೂ ಐಡ್ ಬಕ್ಕ ಚೇತನ್ ಪಿಲಾರ್ ಅಕುರು ಪುರ ಒಟ್ಟಿಗೂ ಹೆಂಗ್ ಲಾಸ್ಟ್ ಮಾಡಿದ ಒಂಜಿ ಅವೇ 8 ವರ್ಷ 19 ಬಲಿಪು ಬಿಟ್ಟಲ್ಲ ಬಲಿಪು ಅದೇ ಒಂದಕ್ಕೆ ಮಕ್ಕಳು ನಾಟಕ ಮಾಡ್ತಾರೆ ಹಿಂದಿ ವೇದಿಕೆ ಮಂಗಳೂರು ಅಲ್ಪ ಹೆಂಗ್ ಗೊತ್ತೇಜಿ ಅಕುಲು ಕೊರಪೇರಿಂದ ಗೊತ್ತು ಪೇಪರ್ ಗೊತ್ತಾ ಆಗ್ತದೆ ಕಾಣದ ಪೇಪರ್ ನಂಗನೆ ಗೊತ್ತು ಇವರಿಗೆ ಸನ್ಮಾನ ಬಿರುದು ನೀಡಿದ್ರು ಅವು ಹೆಂಗ್ ಗೊತ್ತೇ ಇದ್ದಿ ಅವು ಗೊತ್ತಿಪ್ಪನ್ನ ದಿಕ್ಕದಿನ ಮಂಡವ್ರಿ ಸುಮಾರು ಜನ ಅವೇನೇ ಅನ್ಪಿನಿ ಇತೆ ಮಸ್ತ್ ಜನ ರಮಾನಂದ ಅಣ್ಣಗ್ ದಾನೆ ನೀ ಮೊಟ್ಟ ಟೈಟಲ್ ತಿಕ್ಕದಿಜಿಂದ ಏನೊಂದು ಇಪ್ಪರ್ ಬಟ್ ತಿಕ್ಕದಿಂದ ಅರ್ನ ಪುದರೆ ರಮಾನಂದನ್ ನಾಯಕ್ ಜೋಡ್ ರಸ್ತೆ ಬಂದ್ ಆತ ಉದ್ದ ಉಪ್ಪುನಾಗ ಕುಡ ಈಕ ಟೈಟಲ್ ಆಡ್ ಮನ್ಪುನ ಬರ್ಚಿ ಬಂಡದು ಖಾಲಿ ಪುದರ್ ಮಾತ್ರ ಕೆಲವರು ಹೆಂಚು ಬಂಡ ಪೊಕ್ಕಡೆ ಕೆಲವೊಂದು ಬಿರುದು ಕೊರ್ಪುನು ಅಂಚೆ ಎನ್ನುವರಿಂದ ಯೂಸ್ ಮಲ್ತೊಂದು ಇಜ್ಜಾವೆ ಓಕೆ ಗೊತ್ತುಜಿ ನನ್ನೈತೆ ಜನಕ್ಲೆ ಗೊತ್ತಾವ ಅಂಚೆ ನೀರ್ನ ಸುರುತ್ತ ಸಿನಿಮಾದ ಮೂಲ ಪೋಸ್ಟರ್ ಉಂಡು ಐಟ್ ರಮಾನಂದ ಸರ್ ವಿಲನ್ ಅದಲ್ಲ ಆಕ್ಟ್ ಮಂತಿರ ಒಂಜಿ ಮುಖ್ಯ ಪಾತ್ರಧಾರಿ ವಿಲನ್ ಬಂದತ್ತು ಒಂಜಿ ಮುಖ್ಯ ಪಾತ್ರಧಾರಿ ಅದು ಅಂಚೆ ನಿರ್ದೇಶನದ 2ನೇ ಸಿನಿಮಾ ಅವು ಬಾಯೋ ಅಂದ್ RSB ಕೊಂಕಣಿದ ಸುರೂತ ಸಿನಿಮಾ ಬಾಯೋ ಆಯ್ತಾ ಧ್ವನಿ ಸುರುಳಿ ಏನಿಲ್ಲ ಅಂಚೆನ ಕನ್ನತ ಇಲ್ಲ ದೀತಾರೆ ನೆನಪಿಗೋಸ್ಕರ ಮೈನ್ ಪಂಡ ಒಂದೇ ಕ್ಲಾಪ್ ಬೋರ್ಡ್ಸ್ ರೆಡ್ ಬೊಕ್ಕ ಒಂಜಿ ಒಂದು ಮೂಲ್ಪುಲೆ ಏನಂಚೆ ಆಲ್ಬಮ್ ಸಾಂಗ್ ಮಂತಿತ್ತು ಕೊಂಕಣಿ ಒಂದು 20 ವರ್ಷದ ಬಾರಿ ವರ್ಷ ಪಿರ ಒಂಜಿ 2000 ಲಕ್ಷ್ಮೀಪುರ ಹಚ್ಚೆ ಮಹಾಲಕ್ಷ್ಮಿ ಅದು CD ಮಂದಿನಿ ಒಂಜಿ 13 ವರ್ಷ ಅಣ್ಣೆ 14 ವರ್ಷ 11 ಪದ್ಯ ಉಂಡು ನೆಟ್ 11 ಪದ್ಯ ಪೂರ ಯಾನೆ ಬರೆದಿನಿ ಒಂದು 11 ಒಂದು 11 ಆಯ್ತು ಒಂಜಿ ಯಾನೆ ಸಿಂಗ್ ಮಲ್ದೆ ಪದ್ಯ ಬಂತೆ ಮುಳುಂಡಾಯ್ತು ಫೋಟೋ ಒಂದು ಸಿಂಗಿಂಗ್ ಮಾಡಿದೆ ಓಕೆ ಒಂದು ಮ್ಯೂಸಿಕ್ ಸುನಾಥ್ ಗೌತಮ್ನ ಕೊಪ್ಪ ಮಲ್ದಿನಲ್ಲಿ ಅಷ್ಟಾವಧಾನಿ ಉಮೇಶ್ ಗೌತಮ್ ನಾಯಕ್ ಮ್ಯೂಸಿಕ್ ಡೈರೆಕ್ಟರ್ ಆರು ಮಲ್ದಿನಿ ಒಂದು ಟೆಂಪಲ್ ಒಂದು ಲಕ್ಷ್ಮೀಪುರ ಮಹಾಲಕ್ಷ್ಮಿ ಎಂಕಲ್ನೇ ಕಾಸ್ಟ್ ಮುಲ್ಪನೆ ಕಾರ್ಕಳನೆ ಮುಲ್ತುಡ್ದೊಂಜಿ ಎನ್ನೊಳೆ ಗೊತ್ತಂದೆ ಹೃದಯನಾಯ್ಕರ ಎನ್ನೊಳೆ ಉಂಟು ಅಲ್ಪನೆ ಅವು ಆದಿಶಕ್ತಿ ಮಹಾಲಕ್ಷ್ಮಿ ದೇವಸ್ಥಾನ ಉಂಟುಲ್ಲ ಎನ್ನ ಫೋಟೋದಲ್ಲಿ ಅವೇ 11 ಪದ್ಯ ಉಂಟು ನೆಟ್ ಅವು ಒಂಜಿ ನೆನಪು ಒಂದು ಮಸ್ತ್ CD ಮಲ್ತಿದೆ ಅವು ಸೇಲ್ ಆದಿತ್ತಿಜಿ ಅದಾಗ ಇನ್ವೆಸ್ಟ್ಮೆಂಟ್ ಮಲ್ತದೆ ನಮ್ಮನೆ ಪಂಡ ಆತ ಇತ್ತು ಇತ್ತೆಲ್ಲ ಇಪ್ಪೊಡಲ್ಲ ಇತ್ತ ಸೀಟಿದ ಕಾಲ ಬೋದಿರಗಿದ್ದ ಮೊಬೈಲ್ ಡೇ ಪೂರ ಪದ್ಯಲು ಮಾತ ಉಂಟು ಯೂಟ್ಯೂಬ್ ನೆನಪಿಗೋಸ್ಕರ ದೀತಿನ ಅತ್ತೇವು ನೆನಪಿಗೆ ತೂವಲಿ ರಮಾನಂದ ಸರ್ ಬರೆತಿನಂಚಿನ 11 ಪದ್ಯ ಉಪ್ಪುನಂಚಿನ ಒಂಜಿ ಕೊಂಕಣಿ ಭಕ್ತಿ ಗೀತದ CD ಅರ್ನ ನೆನೆಪೋಡು ಅಂಚೆ ಮಸ್ತ್ ನಾಟಕಕ್ಕೆ ಮಸ್ತ್ ಬರೆದೆ ತುಳು ನಾಟಕ ಕನ್ನಡ ನಾಟಕ ಇನ್ನು ಹೆಂಚಿನ ಗೇಮ್ಸ್ ಒಂದು ಥ್ರೋಬಾಲ್ ಪಂದ್ಯಾಟ ಒಂದು ಥ್ರೋಬಾಲ್ ಬದಿಕ್ಕಿದ್ದೇನೆ ಒಂದು ದಿಕ್ಕಿದ್ದೇನೆ ನೆನಪಿಜ್ಜಿ ಒಂದು ಏರಿಗೆ ದಿಕ್ಕಿದ್ದ ಎಸ್ ಬಲೆ ಸರ್ ಅಂಚನೆ ಬರೋಂತಿಲಕ ನೀರಿನ ಮೂಲ ಎಕ್ಸಸೈಸ್ ಮನ್ಪುನ ಅಂಚಿನ ಒಂದುಂಡು ಥ್ರೆಡ್ ಮಿಲ್ ಎಂಚ ನೆಟ್ಟೆ ವರ್ಕೌಟ್ ಮನ್ಪ ಒಂದು ಮೆಗ್ಗ್ಯನ
ಯಾನೊಂದೇನು ಯೂಸ್ ಮಾಡ್ಬೋದು ಯಾನ್ ನ್ಯಾಚುರಲ್ ಅದು ಇಂಚೆನೆ ವರ್ಕೌಟ್ ಮಾಡಿ ಪಂಡ ನಡಪನೆ ಇಂದ ಯೂಸ್ ಮಾಡ್ಬೋದು ನಾನು ಹೊರಲ್ಲ ಈತ್ ಸಮಯ ಹೊರಲ್ಲ ಯೂಸ್ ಮಾಡ್ಬೋದು ತ್ರೆಡ್ ಯೂಸ್ ಮಾಡ್ತೀನಿ ನೆಂಚಿ ಅದು ಜಿಮ್ ಬಂದು ಅಲ್ಪ ಮಂತಂದಿತ್ತೆ ಓಕೆ ಇಂಚೆನೆ ನಾನು ರನ್ನಿಂಗ್ ಬೊಕ್ಕ ನಡ್ಕೊಂಡು ವಾಕಿಂಗ್ ಅಂಚೆ ಯೂಸ್ ಮಾಡ್ತೇನೆ. ಎಸ್ ಬಲೆ ಸರ್ ಇತ್ತೆ ಇರ್ ಪಂಡರ್ ಸ್ಟಾರ್ಟಿಂಗ್ ಒಂಜಿತ್ತೆ ಓಡುದ ಇಲ್ಲಲ್ಲಿ ಇತ್ತಾರೆ ನಿಕುಲು ಪಂಡದಂದು ಅಲ್ತಿರ್ದಿತ್ತೆ ಒಂಜಿ 5 ಬೆಡ್ರೂಮ್ ಇಲ್ಲು ಮಂತಿನಂಚಿನ ಆ ಜರ್ನಿನು ಅವರ ನೆನಪು ಮನ್ಪುನಿ ಪಂದಾಂಡ ಜರ್ನಿ ಪಂಡ ಒಂದು ಇಲ್ಲು ಮಲ್ದಿನಿ ಎನ್ನ ಮೆಕ್ಕೆಲ ಪಂಡ ಅಕುಲೆ ಸೇರಿ ಮಲ್ದಿನಿ ಎನ್ನ ಕಾಂಟ್ರಿಬ್ಯೂಷನ್ ಇದ್ದಿನಕ್ಕೆ ಓಕೆ ಅಲ್ಪ ಎಂಕನ ಒರಿಜಿನಲ್ ಇಲ್ಲ ಅಲ್ಪ ಜೋಡಿಸ್ತೇವೆ ಅವಲಿತ್ತೆ ಅವಿನ ಡೆಮಾಲಿಷ್ ಮಂತ್ ಬಿಲ್ಡಿಂಗ್ ಮಂತಂದಿಲ್ಲ ಅಂಚ ಇಡೇ ಶಿಫ್ಟ್ ಆಯ್ತು ಪಂಡ ಒಟ್ಟಿಗೆ ಇಲ್ಲ ಅಂಚದಲ್ಲ ಇದು ಅವಲ್ಲ ಒಟ್ಟಿಗಿತ್ತ ಮುಲ್ಲ ಒಟ್ಟಿಗೆ ಇಲ್ಲ ಬಟ್ ಇತ್ತೆ ಅವು ಬಾರಿ ಎಡ್ಡೆ ವಿಷಯ ಅದ ಮನಾಗ ಫ್ಯಾಮಿಲಿ ಒಟ್ಟಿಗೆ ಉಪ್ಪುನಂಚಿನ ಬಟ್ ಇತ್ತಂಜಿ ಓಡದ ಇಲ್ಲಲು ಉಪ್ಪುನಾಗ ಒಂಜಿ ಒಂದು ಉಪ್ಪುನತಿ ಕೂಲ್ ಅದ ಒಂಜಿ ಕಾವೆ ಮಣ್ಣು ಕೂಲ್ ಅದ ಇತ್ತೆ ಮೂಲ್ ಬನ್ನಾಗ ದವೆ ಜಾಸ್ತಿ ಉಂಡು ನಿಜವಾಗಿ ಜಾಸ್ತಿ ಉಂಟು ಅಂಡ ಮುಲ್ಪ ಒಂಚೂರು ವಾತಾವರಣ ಗ್ರೀನರಿ ಅಂತ ಈ ತಾಂಡಲ್ಲ ಉಂಡು ಇದು ಜಾಸ್ತಿ ಇತ್ತದು ಫಸ್ಟ್ ಎಂಕಲ್ಲ ಅವಳು ಮೂಲ್ ಬರ್ನಾಗ ಆ ಒಂದಿತ್ತಿ ಸರ್ ಇದಾದನ ಮಾರೆ ಎಂಕಲ್ಲ ಒಂಜಿ ಒಂತೆ ಒಂಜಿ ತಿಂಗಳ ಮುಟ್ಟ ಸೆಟ್ ಆಗುಜಿ ಪಂಡ ಅವಳು ಇತ್ತದಿತ್ತು ಮೂಲೆಂಚ ಮಾರೆ ಇಪ್ಪನು ಉಲಾಯಿಂದ ಉಲಾಯ ಇತ್ತು ನಿಜವಾದ ಒಂಜಿ ಕಿಲೋಮೀಟರ್ ಇಪ್ಪನು ರೋಡ್ ಓಕೆ ಆಡ್ಬಕ್ಕ ಮುಲ್ಪ ಸೆಟ್ ಆಂಡ್ ಕೋಲ್ಡ್ ಉಂಡು ಬೊಕ್ಕ ದಾಲ ಸೌಂಡ್ ಉಂಡು ದಾಲ ಅಂದು ಬಾರಿ ಸೈಲೆಂಟ್ ಉಂಡು ಬಾರೆ ಬಾರೆ ಪೂರ ಬಾರಿ ಕಾಂಡೆ ಪೂರ ಫುಲ್ ಮೈಂದ್ ಬರ್ಪು ನಾನು ಮೂಲೆ ಕುಲ್ದೆ ಬರೀಪಿನ ಮಾತ ಮೂಲೆ ಕುಲ್ದು ಓಕೆ ಮೂಲೆ ಕುಲ್ದು ಇರ್ನ ಜಾಸ್ತಿ ಟೈಮ್ ಮೂಲೆ ಸ್ಪೆಂಡ್ ಮಾಡ್ಬೋರ ಬರೇ ಪುನ ಇತ್ತು ನಮ್ಮಲ್ತಾನೆ ಬಟ್ ಇರ್ನ ಇಂಚಿನ ಟೈಮ್ ಬಂದುಂಡ ಕಾಂಡೆ ಬಾರಿ ಬೇಗ ಲಕ್ಕಂಡ ಐಡಿಯಾಸ್ ಬರ್ಪುಂಡ ಅಂಚದಲ್ಲ ಏ ಪಾಪ ನೆನ್ಪ ಪುನಃ ಜೆತ್ತು ಪುನಃ ನಿದ್ರೆ ಬರ್ಪುನಾಗ ಆಲೋಚನೆ ಇಂಚ ಇಂಚ ನೆನ್ಪಾಪುಂಡು ಇಂಚ ಬರೆ ಒಲಿ ಅಂತ ಅದಾಗ ಬರೆ ಟೈಮು ಕಾಂಡೆ ಬೇಗ ಲಕ್ಕೊಡು ಅವು ಕೆಲವರಿಗೆ ಇಂಚೆ ನೋಡ ಒಂಜಿ ದಾಲ ಏರ್ಲ ಪಾತೆರೆ ಬಲ್ಲಿ ಮನಿಪಂದೆ ರೂಮ್ ಗೋಡು ಮಲ್ಲ ಹೋಟೆಲ್ ಸ್ಟಾರ್ ಹೋಟೆಲ್ ಎಂಕ್ ತುಂಬ ಅವಳು ಬರೋದಿತ್ತು ನೆಂಚ ಬಂಡೆ ರೋಡ್ ಸೈಡ್ ಅತ್ತೆ ಹೋಟೆಲ್ ಕುಲೊಂದು ಏನು ಬರೋದಿತ್ತು ಹೋಟೆಲ್ ಒಂದು ಟೇಬಲ್ ಇತ್ತು ಅಲ್ಲಿ ಮನೆ ಕುಲೊಂದು ಬರೀಪುನೆ ಸೌಂಡ್ ಗೋಡು ಎಂಕ್ ಸೌಂಡ್ ಬಂದ ಗಾಡಿದ ಪಾತೆರ್ನ ಅದ ಮಾತ್ರ ಬರ ಸ್ಪೆಷಲ್ ಇಜಿನ್ನಲ್ಲ ಅಂಚ ಪೊಕ್ಕಡೆ ಕುಡಿದರ್ನಾಗೆಲ್ಲ ಒಂಜಿ ರೂಮ್ ಪಾಡ್ದು ಏತ್ ಲಕ್ಷ ವೇಸ್ಟ್ ಮಲ್ಪನೆ ದಾಲ ಪ್ರಯೋಜನ ಇಜ್ಜಿ ಮಲ್ಪನೆ ಅಂಚ ಎಸ್ ಇರ್ನ ನ್ಯಾಚುರಲ್ ವರ್ಕೌಟ್ ಮೂಲ ಉಂಡು ಇರ್ನ ಡಂಬಲ್ಸ್ ಒಂದೇಂಚಿನ ಒಂದು ಡಂಬಲ್ಸ್ ಒಂದು ಎಂಚ ಇಡಬೇಕು ಒಂದೆತ್ತ ಗ್ರೈಂಡರ್ದ ಕಲ್ಲೊಂದು ಒಂದು ಕರೋನಾ ಟೈಮ್ ಉಂಡು ಅದಾಗ ಜಿಮ್ ಪೂರ ಬಂದ್ ಅದಾಗ ಒಂದು ಮಲ್ತೀನಿ ಆ ಟೈಮ್ ಒಂಜಿ ವೆಲ್ಡ್ ಮಲ್ತದು ಒಂದು ಮಲ್ತೀನಿ ಏತ್ಲ ಮಲ್ತು ಪಂಡ ಎಂಕ್ ಈ ತಂದಿಜ್ಜಿ ಮಲ್ತಂದಿಪ್ಪೆ ಒಂದು 15 kg ಒಂದು 15 kg ಇರ್ನೈತ ನ್ಯಾಚುರಲ್ ಮೂಲ ಒಂದು ಎಕ್ಸರ್ಸೈಸ್ ಬಂಡ ಎಂಚ ಒಪ್ಕೊಂಡು ಡಿಪ್ಸ್ ಪೂರ ಹಾಕೋರ ಡಿಪ್ಸ್ ಈ ತಂದಿದ್ದೆ ಡಿಪ್ಸ್ ಹಾಕುವೆ ಪಂಡ ಅವು ಮಸ್ತ್ ಬಂಗ ಬೇತೆ ಪುರ ಎನ್ನ ವಾಕ್ ಬೊಕ್ಕ ಏತ್ ಬರ್ತು ಮನ್ಪರ್ ವಾಕಿಂಗ್ ಮಂಚಿ ಮುಲ್ತುರ್ಗ ಮೂಲೆ ಮಲ್ತದಿಪ್ಪನೇನ ಅಲ್ತುರ್ಗಡೆ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಎಲ್ಲ ಹೋಗು ಅಂಚ ಬೊಕ್ಕ ಬೇತೆ ಪುರ ಮುಂದೆ ಗ್ರೌಂಡ್ ಎಕ್ಸರ್ಸೈಸ್ ಅವು ಒಂಚೂರು ಪ್ರಮಾಣ ತಂದೆ ಸೂಪರ್ ಲೊಕೇಶನ್ ಬಾರಿ ಎಡ್ಡೆ ಉಂಡಿತ್ತು ಸುತ್ತಮುತ್ತ ತೂಪುಂಡ ಫುಲ್ ಗ್ರೀನರಿ ಉಂಡು ಕುಕ್ಕುದ ದಯ್ಯಾವಡು ಗೇರು ಬೀಜದ ದಯ್ಯಾವಡು ಬೊಕ್ಕ ಒಂಜಿ ಚೂರ್ಲ ದಾಲ ಕರ್ಕಶ ದಾಲ ಸೌಂಡೇ ಇಜ್ಜಿತ್ತುಲೆಗೆ ಖಾಲಿ ಕೇಂಡು ಒಂಜಿ ಪಕ್ಕಿದ ಸೌಂಡ್ ಕೇನು ಮೂಲು ತೂನಗ ಏನಿರ ಮೂಲು ದಾಲ ಇಲ್ಲಿ ತುಲೆ ಗೋಡಿತ್ನತ್ ಇಲ್ಲಿ ಉಂಟು ಆಂಡಲ್ಲ ಸೈಲೆಂಟ್ ಏರಿಯಾ ಸೈಲೆಂಟ್ ಏರ್ಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ಗಲಾಟೆ ಮಲ್ಪುನ ಅಲ್ಪ ಜೋಡ ಸೈಡ್ ಅಂಡ್ ಅಲ್ಪ ಇಪ್ಪನಾಗ ಡೈಲಿ ಗಾಡಿ ಬೋಪಿನ ಅವನೆತ್ತಾನೆ ಗಲಾಟೆ ಅವನ್ ಇಪ್ಪನಲ್ಲ ದೈ ನಡ್ಪುನ ಅಂಚಿನ ಬುರದೆಲ್ಲ ಕ್ರೇಜ್ ಉಂಡೈರಿ ಅಂಕಲ್ ನಡ್ತದಿಲ್ಲ ಬಸ್ಸಲ್ಲೆಲ್ಲ ನಡ್ತಂದೆ ಪೊಯ್ಸೆ ಆಗಿತ್ತಂದೆ
ಈ ಸರ್ತಿ ನಡ್ತ ಜೀವಾತ್ನಂತೆ ಬಾರದ ಒಂದು ಕೃಷಿದ ಬಗ್ಗೆ ಒಲವು ಉಂಡ ಮಲ್ಪ ಅಲ್ಲೇನು ಮಿಸ್ಸಸ್ ಮಲ್ತೊಂದು ಗಿಡ ಪುರ ನಾಡೊಂದು ಬಾರದ ಇಲ್ಲ ಉಂಡಲ್ಲ ಕೈಲಿ ಬಾರದು ಒಂಜಿ ಕೈಲಿ ಬರುದು ಪೇರಳೆ ಪೇರಳೆ ಸುಮಾರು ಆಂಡ್ ಒಟ್ಟು ಎಸ್ ನಮ್ಮ ಹೋಮ್ ಟೂರ್ ಇಡೆಗೆ ಹೆಣ್ಣು ಮಂತೊಂದುಲ್ಲ ದಾದಾಂಡಲ ಒಂಜಿ ಇರ್ನ ಕೆಬಿ ಪಾತೆರ ದಯಗ್ ಬಣ್ಣಗ ಮಸ್ತ್ ಜನ ಇರು ತೂದಿಪ್ಪರ್ ಲೈಫ್ ಒಂಜಿ ಇಲ್ಲು ಮನ್ಪೊಡು ಅತ್ತಂಡ ಒಂಜಿ ಕೆಲವರಿಗೆ ಅವೇ ಸಾಧನೆ ಉಪ್ಪುಂಡು ಮಸ್ತ್ ಜನ ಐತನೆ ಆಲೋಚನೆ ಡಕ್ನ ಜೀವನ ಪೂರ ಒಂದು ಮಂತೊಂದಿಪ್ಪೇರು ಒಂಜಿ ಮನುಷ್ಯನ ಜೀವನಡ್ ಆಯನ ಒಂಜಿ ಜರ್ನಿಡ್ ಒಂಜಿ ಇಲ್ಲು ಏತ್ ಇಂಪಾರ್ಟೆಂಟ್ ಇರ್ನ ಪ್ರಕಾರ ಅದು ಇಲ್ಲಿ ಬೋಡೆ ಇಲ್ಲಿ ಇಂಪಾರ್ಟೆಂಟ್ ಅಂಡ್ ಮಾತೆರ್ಲ ಇಲ್ಲಿ ಮಲ್ಪ ಆಯ್ಜಿಂದ ಐಕ್ದಲ್ಲ ಮಂಡ್ಯ ಚಾನ್ಪುರಲ್ಲಿ ಒಂದು ದಯಮಂಡ ಕೆಲವು ಈ ಏನು ಮಾರೆ ಬೇತೆಗುಲು ಪನ್ಪೇರಂದು ಇಜ್ಜು ಮಾರ ಇಲ್ಲು ಕಟ್ಟುಡು ಅವೇನು ತೂಜು ಹಿಡ್ದು ಮಲ್ಲ ಇಲ್ಲು ಕಟ್ಟುಡು ಸಾಲಗ್ ಬೂರುಣಿ ಸಾಲಪುರ ಮಲ್ಪರಲ್ಲಿ ಆಪುಂಡು ಏನ್ ಪಂಡದೆ ಟೈಮು ಬೊಕ್ಕೊಂಜಿ ನಸೀಬ್ ದಡ್ಲ ಕೂಡುದು ಬರೋ ದಾಲ ಮಲ್ಪರ ಸಾಧ್ಯನೇ ಮನುಷ್ಯ ಎನ್ನ ಅಭಿಪ್ರಾಯ ಪ್ರಕಾರ ಹಾಗೆ ಏತ್ ಕಾಸು ಇತ್ತನಲ್ಲ ಮಲ್ಪರ ಬುಜಿ ಕಾಸು ಇಜ್ಜಿ ಇತ್ತನಲ್ಲ ಆ ಟೈಮ್ ಬರ್ತನ ನಸೀಬ್ ಇತ್ತನ ಎನ್ನಲ್ಲ ಅಂಚೆನ ಅದನ್ನ ಪಂಡ ಓಲ ಎಂಕುಲು ಎನ್ನ ದಿಪ್ಪೋದಿಲ್ಲ ಅವು ಆಪುಜಿ ಓ ಎನ್ನ ದಿಪ್ಪುಜ ಅವು ಆಪು ಅಂಚ ಅವು ಆಯ್ಜಿಂದ ಮಂಡ್ಯ ಚಾಂದ್ ಬರೀಜಿ ಕುಡಂಜಿದುಲ್ಲೆ ಪಂಜ ಆಯ್ಜಿಂದ ನೆಕ್ಸ್ಟ್ ಅಂಚ ಲೈಫ್ ಎಸ್ ಥ್ಯಾಂಕ್ ಯು ಇರ್ನ ಈತು ಬರ್ತು ಇರ್ನ ಹೋಮ್ ಟೂರ್ ಕೊರಿಯರ್ ಇಲ್ಲದಾಗ್ಲಿನ ಮಾತಿರಲ್ಲ ಇಂಟ್ರೊಡಕ್ಷನ್ ಮಂತ್ ಕೊರಿಯರ್ ಸ್ಪೆಷಲ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಎಸ್ ನಿಗುಲು ಈತು ಬರ್ತು ತುಯಿನಂಚಿನ ತುಳು ರಂಗಭೂಮಿ ತುಯಿನಂಚಿನ ಪುಗಾರ್ತದ ಬರಹಗಾರೆ ನಿರ್ದೇಶಕಿ ಕಲಾವಿದೆ ರಮಾನಂದ್ ನಾಯಕ್ ಜೋಡು ರಸ್ತೆ ಅರ್ನ ಇಲ್ಲು ಬದುಕು ಅಂಚಿನ ಇಲ್ಲಡ್ ಮತ್ತೆ ಏರ್ ಮಾತ ಉಲ್ಲೇರು ಒಕ್ಕ ಇಲ್ಲು ಕಟ್ಟಿನಂಚಿನ ಐತೊಂಜಿ ವಿಷಯದ ಬಗ್ಗೆ ಯಾರು ಬ್ರೀಫ್ಲಿ ನಮಗೆ ಎಕ್ಸ್ಪ್ಲೈನ್ ಮಾಡ್ತಿದ್ದಾರೆ. ಸೊ ಈ ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋನ ಲೈಕ್ ಮನ್ಪ್ಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಈ ಹೋಮ್ ಟೂರ್ ಬತ್ತಿನ ಬೊಕ್ಕ ಅರ್ನ ಕಲಾ ಜೀವನ ಸಿನಿಮಾ ರಂಗ ಬೊಕ್ಕ ಜರ್ನಿದ ಬಗ್ಗೆ ಒಂಜಿ ಟೋಟಲ್ ಇಂಟರ್ವ್ಯೂಲ ಬತ್ತಿಪ್ಪುಂಡು ಅವೆಲ್ಲ ತುಯರೆ ಮಾದಪುರ್ಚಿ ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋನ ಲೈಕ್ ಮನ್ಪ್ಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ದಿಕ್ಕುವೆ ಹಡೆ ಮಟ್ಟ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಅಂಡ್ ಬೈ ಬೈ.